ಅದು ಮೊಬೈಲಲ್ಲಿ ಚಾರ್ಜ್ ಖಾಲಿ ಆಯಿತು. ಸೊ ಹಾಗಾಗಿ ಲೈವಿಂದ ಲೆಫ್ಟ್ ಆದೆ, ದಯವಿಟ್ಟು ಕ್ಷಮಿಸಿ. ಸೊ ಈಗ ಮತ್ತೆ ಲೈವಿಗೆ ಬಂದಿದ್ದೇನೆ. ಕಾರಣ ಇಷ್ಟೇ, ಒಂದು ವಿಡಿಯೋ ಮಾಡ್ತಾ ಇದ್ದೆ, ಹೇರ್ ಕೇರಿಗೆ ಸಂಬಂಧಪಟ್ಟಾಗೆ ವಿಡಿಯೋ ಮಾಡಿದ್ದೆ. ಸೊ ಹಾಗಾಗಿ ಜಸ್ಟ್ ಒಂದು ಬರುವ ಅಂತ ಆಯಿತು. ಆಗ ಲೈವಿಂದ ಲೆಫ್ಟ್ ಆದದಕ್ಕೆ ನನಗೆ ಕೂಡ ತುಂಬ ಬೇಜಾರಾಯಿತು. ತುಂಬ ಜನ ಕಮೆಂಟ್ ಹಾಕಿದ್ದೀರಾ. ಸೊ ಹಾಗಾಗಿ ಮತ್ತೆ ಲೈವಿಗೆ ಬಂದಿದ್ದೇನೆ. ಈಗ ಎಲ್ಲರೂ ಬ್ಯುಸಿ ಇರ್ಬೋದು, ಮೋಸ್ಟ್ಲಿ ಲೈವ್ಗೆ ಜನ ಕಡಿಮೆ ಇರ್ಬೋದು, ಗೊತ್ತಿಲ್ಲ. ಕೆಲಸ ಇರುತ್ತೆ. 1 ಗಂಟೆಯಿಂದ 2 ಗಂಟೆ ಆದರೆ ಎಲ್ಲರಿಗೂ ಊಟದ ಟೈಮ್, ಮತ್ತು ಕೆಲಸಕ್ಕೆ ಹೋಗೋರಿಗೆ ಕೂಡ ಊಟದ ಟೈಮ್ ಹಾಗೆ ಅಂತ ಇರ್ತದಲ್ಲ. ಗೊತ್ತಿಲ್ಲ ನಿಮಗೆ ಕೇಳ್ತಾ ಉಂಟಾ ವಾಯ್ಸ್ ಅಂತ. ಕೇಳಿಸ್ತಾ ಇದ್ರೆ ಕೇಳ್ತಾ ಉಂಟಂತ ಹೇಳಿ. ನಾನು ಮೈಕ್ ಯೂಸ್ ಮಾಡಿದ್ದೇನೆ. ಬತ್ತೆ ಜೀವಿತ. ನಂದಿನಿ ಪುಂಜಾರಕ್ಕೋಡು, ಹಲೋ, ಹೇಗಿದ್ದೀರಾ? ಹಾಯ್ ಸೀಸ್, ಹಲೋ. ಏನ ವಾಯ್ಸ್ಗೆ ಏನೊಂದುಂಡಾ ಜೀವಿತ? ವಾಯ್ಸ್ಗೆ ಏನೊಂದಿತ್ತ ನಾಕೇನೊಂದುಂಡು ಪಲ್ಲೆ. ఎక్కడ దాదాయిని ఎక్కడ పోయినావు ఏం గొత్తేజీ మొబైల్ స్విచ్ ఆఫ్ ಚಾರ್ಜ್ ದೀನಾಗ ಯಾನ್ ಪಿರ ಲೈವ್ ಪೋಂದುಲೆ ಲೈವ್ ಒಂದಿಂಡು ಕಡೆಗೆ ಆಫ್ ಬಂತು ಗುಡಿಯ. ಓಕೆ, ನಾಳೆ ಜನ ಜಾಯಿನ್ ಆಯ್ನಾ ಗೊತ್ತಾಪುಜಿ ಪೋಂದು ಬರೋದುಲ್ಲೇರ ಅಂದು ಮೋಸ್ಟ್ಲಿ. ಕಜಿಪು ಒಂದು ಏನ ವೆಜ್ ಬಟಾಟೆ ಕಜಿಪು ಬೇತಾಲ ಪನೇರ ಉಂಡ ಯಾನ ಐಕ್ಯ ಕಡು ಲೈವ್ ಬತ್ತದ್ದು ಪೋಯತ್ತ ಐಕಿಂಗ್ ಬೇಜಾರಂಡ ಗೊತ್ತೇಜ್ಜಿ ಎಂಕ್ ಲೈವ್ ಅಂಚನೆ ಉಂಡು ಸ್ಟ್ರೀಮ್ ಇಡ ಉಂಡು ಬಂಡದು. ರಜೆ ಹತ್ತು ಜೀವಿತ ರಜೆ ಮಲ್ತೀನಿ. ಮಗಲ್ ಪಿದ ಇಲ್ಲಲ್ಲಿ ಯಾನ ಮುಲ್ಪ ಒಂಜಿ ಹೇರ್ ಕೇರ್ದ ವಿಡಿಯೋ ಮಲ್ತೊಂದಿತ್ತೆ. ಸೊ ಅಂಚ ಅದು ಲೈವ್ಗೆ ಬತ್ತೆರಪ್ಪ ಒಂತೆ ಪೊರ್ತು ಮಾತ್ರ ಒಂದು 5 ನಿಮಿಷಪ್ಪೆ ಟಪ್ಪ ಒಪ್ಪೆತ್ತೆ. ಹಾಯ್ ಜಯ ಅಶೋಕ್, ವನಸಾಂಡ್, ರೇಖಾ, ಇರ್ನಾಂಡೆ, ಕ್ರೇಜಿ ಫ್ರೆಂಡ್ಸ್, ಹಲೋ. ನಂದಿನಿ ಒಲ್ಲಲು ಬಾಲೆ ಬಾಲೆ ಪಿದೆ ಉಲ್ಲಲು ಯಾನ್ ರೂಮದಲ್ಲೇ ಬರ್ತದೆ. ಟೆಂಪಲ್ಗೆ ಪೋತಿಜರ ಪೋತಿಜಿ ಬೊಕ್ಕ ಬೋಡ್ ಬೊಕ್ಕ ಅವೇ ಕಡೆ ಲೈವ್ಗೆ ಬತ್ತಿತ್ತೆ. ಲೈವ್ಗೆ ಬತ್ತು ನಾಳು ಮೊಬೈಲೇ ಸ್ವಿಚ್ ಆಫ್ ಆದು ಪೋಂಡು. ಸೊ ಸ್ಟ್ರೀಮಿಂಗ್ ಇಡ ಎತ್ತುಂಡು, ಲೈವ್ ಎಂಡ್ ಆದಿಜ್ಜಂಡು ಬೊಕ್ಕ ಏನ ಮೊಬೈಲ್ ಚಾರ್ಜ್ ಆದ ಬೊಕ್ಕ ತೂಪೆ ಅವ ಎಂಚನೆ ಎತ್ತಂಡು. ಪಾಪ ಮಸ್ತ್ ಜನ ಕಮೆಂಟ್ ಪೂರ ಪಾಡನಿತ್ತಾರೆ ದಾದಾಂಡ್ ಪಂದು. ಸೊ ಐಕ್ಕಿತ್ತೆ ಒಂಜಿ ಪನ್ಕ ಪನ್ನದು ಲೈವ್ಗೆ ಬತ್ತೆ ನಾತೆ ಬೊಕ್ಕ ದಾಲಜ್ಜಿ. ಹ್ಯಾಪಿ ಶಿವರಾತ್ರಿ ನಿಕ್ಲೆಗಲ ಮಾತೆರೆಗಲ. ಚೇತನ ಅತ್ತಾಜೆ ಈತನೆಡ ಮೂಲ ಇಲ್ಲಲ್ಲಿತ್ತೆ ಕೋಡೆ ಪೋಯ್ನೇವಾ ಕೋಡೆ ಪೋಯೆ ನನ್ನ ಎಪ್ಪ ಬರ್ಪೆ ಗೊತ್ತಜ್ಜಿ ಚೇತು ಬೇಗ ಬಲ್ಲವ. ಹ್ಯಾಪಿ ಶಿವರಾತ್ರಿ ನಿಕ್ಲೆಗಲ. ಇನಿ ಶಿವರಾತ್ರಿ ಅತ್ತೆಯ ಅಂದು ಸಂಜೆ ಕಂಡೇರೆ ಪೋಪೆಗೆ ಅಂಚ ಏನ ವ್ಲಾಗ್ ಮನ್ಕೊಡುದಿಲ್ಲೆ. ಜೀವಿತ ಹಾಯ್. ಬಾಲೆನ್ ಪಿದಾಯಿ ಬುರ್ದು ಲೈವ್ ಬೈದರು ಬಾಲೆನ್ ಲೆತ್ತೊಂಬರ್ ರಾಪುಜ ಲೈವ್ ಎಂಕಲ್ ಮಾತ ಕಾತೊಂದುಲ್ಲ ಬಾಲೆನ್ ತೀಯರೆ ಬಾಲೆ ಅಲ್ಲಿ ಕೇನುಜಲು ಮಲ್ಲಾ ಉಪದ್ರದ ಅಲ್ಲಿತ್ತೆ ಮಸ್ತ್ ಉಪದ್ರ ಅನ್ಪಲ್ ಯಾನು ಅಲ್ಲ ವೀಡಿಯೋ ಅನ್ಪೆರ ಫೋನಾಗಲ್ಲ ಬಿಡ್ಪುಜಾಲು ಅಂಚಾತ ಬೊಕ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಉಂಡತ್ತ ಯೂಟ್ಯೂಬ್ ಜೋಕ್ಲೆನ್ ಜಾಸ್ತಿ ತೋಜಾರವಲ್ಲಿ ಬಂದು ಅಂಚ ಅದು ಗೈಡ್ಲೈನ್ಸ್ ಫಾಲೋ ಮಲ್ಪಡ ಪುಣತ್ತ ಜೀವಿತ. ಸಿನಿತ ವ್ಲಾಗ್ ತೂಲೆ ಮಾತೆಲ್ಲ ಮಿಸ್ ಮಲ್ಪಂದೆ ತೂಲೆ ಒಂತೆ ಎಡಿಟ್ ಆದು ಅಪ್ಪ ಪಾಡ್ಬೆ. ಹೇರ್ ಕೇರ್ದ ಬಗ್ಗೆ ಒಂಚು ವೀಡಿಯೋ ಮಲ್ದೆ ಮಸ್ತ್ ಜನಕ್ಕೆ ಯೂಸ್ ಆವು ಪಂದೆನ್ನಿದೆ ಬೊಕ ಹೇರ್ ಸ್ಟ್ರೈಟ್ನಿಂಗ್ ಮನ್ಪುನಕ್ಲು ಮಾತ ಇನ್ನು ತೂವಡಾಯಿನೇ ವೀಡಿಯೋ ಅಂದು ಒರಾಲೆ ತೊಂದು ಬಲೆ ಅತ್ತೆ ಲೈವ್ಗೆ ಜಸ್ಟ್ ಹಾಯ್ ಮನ್ಪಲೆ ಮಲ್ಪಾಲೆ ಅಂದ ಈತೆಲೆ ತೊಂದ ರ್ಯಾಪ್ ಜತ ಯಾ ಮೂಲ ಪೂರ ಲೈಟ್ ಅವ್ನು ಪೂರ ಸಟ್ ಮಂತದೀತೆ ಆಳಿತ್ತೆ ನೆಟೆ ಬತ್ತದು ಮಲ್ಪ ಪೂರ ಲಗಾಡಿ ದೆಪ್ಪಲ್ ಹಿಂಗೆ ನಾನೊಂಜು ವೀಡಿಯೋ ಎಲ್ಲ ಮನ್ಪರಗುಂಡು. ಸೊ ಅಂಚ ಅದು ಸಾರಿ ಎಲ್ಲದ ವ್ಲಾಗ್ಡಲ್ಲಿ ಎಂತ ಒಪ್ಪಬೆ ಲಚ್ಚುನು ಒಂಜಿ ದಿನ ಲಚ್ಚುನೊಟ್ಟಿಗೆ ಫುಲ್ಲು ವ್ಲಾಗ್ ಮತ್ತು ಲಾಗ್ ಅಲ್ಲನೇ ವ್ಲಾಗ್ ಮತ್ತು ಪಾಡ್ಬಿಡ್ಪೆ ಬತ್ತಲ್ ಗೆಜ್ಜೆ ಸೌಂಡ್ ಕೇಳೋನುಂಡು. ಜಸ್ಟ್ ಹಾಯ್ ಮನ್ಪಾಲೆ. ಸಾರಿ. ಸಂತೋಷ್ ನಾಯ್ಕ್ ಹಲೋ, ಹೇಗಿದ್ದೀರಾ? ಆರಾಮ್, ನೀವು ಹೇಗಿದ್ದೀರಾ? ಸುಪ್ರೀತಾ ಸುಪ್ಪಿ ಹಲೋ, ಹೇಗಿದ್ದೀರಾ? ಕೇನೋನುಂಡು ಗೆಜ್ಜೆ ಸೌಂಡ್. ಎಸ್ ಸ್ಯಾಂಡ್ ಯಾನು ಬತ್ತಿನ ವಿಷಯ ಆತೆ ಲಚ್ಚು ಆರಾಮಲ್ಲ ಲಚ್ಚು ಆರಾಮ ಇದ್ದಾಳೆ. ಯಾನ್ ಬತ್ತಿನ ಉದ್ದೇಶ ಆತೆ ಲೈವ್ ಎಂಡ್ ಐನೆಕ್ ಲಚ್ಚು ಪಿದಾಯಿ ಉಳ್ಳಲ್ಲ ಪಿದಾಯಿ ಬೇಬಿ ಪಿದಾಯಿ ಉಳ್ಳಲ್ಲ ನಾನು ಸೂಪರ್ ಓಕೆ ಬೋಲೆ ನಡಪುಜಿ ರೈಟ್ ನಡಪ್ಪಿ ರೈಟಾ ಆ ಒಂದವ ಜೀವಿತ ಜೀವಿತ ಎಕಡಿರೆ ಕೊಂಚ ಕಮೆಂಟ್ ಬತ್ತಂಡಿ ದಾದ ಗೊತ್ತಾ
ಇನ್ನ ಚಡ್ಡಿ ದೋಸ್ತು ಉಂಡು ಒಂದು ಕೇಂಡಲ್ ಒರ್ತಿ ಇಂಚಿನ ಭವ್ಯ ಅಂತ ಪನ್ಪನ ಮುರಣಿ ಕಮೆಂಟ್ ಮಂತಿತ್ತಲ್ಲತ ಐಕ್ ಯಾನ್ ಏರ್ ಕೇಂಡೆ ಏರಪ್ಪ ಅಜ್ಜಿನ ದೋಸ್ತಿಂದು ಐದಕ್ಕ ಯೂಟ್ಯೂಬರ್ ದೋಸ್ತಿಂದು ಅವೆಂಚಾಪುನಿ ಐಕ್ಯಾಂ ಪಂಡೆ ಮೆಗ್ದಿ ಪಂಡದು ಆಕ್ಲಿಗೆ ಇಂಡೈರೆಕ್ಟ್ ಅದಾಯ ಪನೋಡು ಡೈರೆಕ್ಟ್ ಅದ್ ಪನೋಲಿ ಅತ್ತ ಮುರಣಿ ಕಮೆಂಟ್ ಮಂತಿತ್ತೇರ್ ನಮಕ್ ದಾದನ ಐಕ್ ಕರೆಕ್ಟ್ ಆನ್ಸರ್ ಕೊಡ್ತೆ ಬೊಕ್ಕ ಬೈಜ್ಜಿ ಕಮೆಂಟ್. ಶಿವರಾತ್ರಿಗೆ ಬನ್ನಿ ನಮ್ಮ ಊರಿಗೆ, ಬರುವ ಹ್ಯಾಪಿ ಶಿವರಾತ್ರಿ ಆತ ನಂಜೇಲೇರಿಗೆ ಅವೇ ನಂಜೇಲೇರ್ನ ನಂಜಿದ ಆಶೀರ್ವಾದನೆ ನಮಕ್ ಶ್ರೀರಾಕ್ಷೆ ದಾಲ ಮಲ್ಪೆರಗ ಅಪ್ಪುಜಿ ಹಾಯಿ ಉಂಡು ದಾಂಡು ಈರು ಉಂಡಾರ ದಾದೆ ಕಜ್ಪು ನಾನು ಲೈವ್ ಹೊರ್ತು ಒಂತೆ ಪೊರ್ತು ಉಪ್ಪೆ ಬಂಡದ್ದು ಲೈವ್ ಇಡೇ ಇಲ್ಲ ನಾನಲ್ಲ ನನ್ನ ಮಗಳು ಗುಂತಲ್ದ ಕೋಪ್ಪೆತ್ತರ ಅಪ್ಪ. ಜೈ ಶಂಭು ಶಂಕರ. ಹಲೋ ನಿತಿನೇರೆ ದಾದೆ ಸ್ಪೆಷಲ್ ಎಂಕ್ಲೆಗ್ ವೆಜ್. ಹಸ್ಬೆಂಡ್ ಆರಾಮ, ನನ್ನ ಹಸ್ಬೆಂಡ್ ಆರಾಮಾಗಿದ್ದಾರೆ, ತೊಂದರೆ ಇಲ್ಲ. ನಂಜೆಲ್ಲನ್ನ ಆಶೀರ್ವಾದ ಇರಡ ಉಪ್ಪುಂಡು ಏಪಲ ಆಂಡಿ ಅಕ್ಕ ಚಿಕನ್ ನೀ ಶಿವರಾತ್ರಿ ಆದ ನಿಖಿಲ್ ಚಿಕನ್ ತಿನ್ಪುನ್ನ. ಹಾಯ್ ಚೇತನ. ಇತ್ತೆ ಈದ್ ಪೊಡ್ತಾಂಡು 43 ಜನ ಜಾಯಿನ್ ಆಯ್ನ ಅವಲಿ ಮಾರೆ ಇಕ್ಲೆ ಪಂಡ ಮಾತ ಇಲ್ಲಡೆ ಇಪ್ಪುನ್ನ ದಾಳ ಬೇಲೆ ಇಜ್ಜ ಬೇಲೆಗೆ ಪೋಂದುಲ್ಲಾರ ದಾದನ್ ಪಲ್ಲೆ ಕಮೆಂಟ್ ಪಾಡ್ಲೆ. ಸಂತೋಷ್ ನಾಯ್ಕ್ ಊಟ ಆಯ್ತು ನಿಮ್ದಾಯ್ತಾ? ಜೀವಿತಕ್ಕ ಹಾಯ್ ಅಕ್ಕ ಬಾಲೆ ಎಂಚ ಉಳ್ಳಲು ಬಾಲೆ ಹುಷಾರು ಉಳ್ಳಲು ಆಲು ಬಿದ್ದೆ ಉಳ್ಳಲು ಮುಲ್ಪನೆ ನಾನು ಬಾಕಿ ಪಾಡ್ದುಲ್ಲೆ ಇಲ್ಲ ಓಕೆ. ಹಾಯ್ ಅಭಿಮಾನಿ ದೇವರು ಒಂಜಿ ಗುಡ್ ನ್ಯೂಸ್ ಉಂಡು ದಾದ ಗೊತ್ತಾ ನಿಕ್ಲು ದಾದಂದು ಪನ್ ಕೇಳಲಿ ಅಪ್ಪಗ ಫನ್ ಪ್ಯಾನ್ ಒಂಜಿ ಗುಡ್ ನ್ಯೂಸ್ ಉಂಡು ರಿಲೇಟೆಡ್ ಯೂಟ್ಯೂಬ್ ಒಂಜಿ ಗುಡ್ ನ್ಯೂಸ್ ಉಂಡು ನಿಕ್ಲು ದಾದಂದು ಕೇಂಡ ಮಾತ್ರ ತುಕ ಏರ್ನ ಪೂರ ಕಮೆಂಟ್ ಬರ್ಪುಂಡು ತುಕ ಏರ್ ಪೂರ್ಲಾರು ಗೊತ್ತಾಪುಂಡು ಪಗ ದಾದಂದು ನಿಕ್ಲು ನೋಡು ಒಂಜಿ 10 ಜನ ದಾದಂದು ಕೇಂಡ ಪನ್ಪೆ ದಾದ ವಿಷಯ ಪಂದು ಡ್ಯೂಟಿ ಉಲ್ಲ ಅವೇತ ಮಿಡ್ಲಡಿರ್ನ ಲೈವ್ ಉಂಟು ನೀನು ಥ್ಯಾಂಕ್ ಯು ಸೋ ಮಚ್. ಡಿಗ್ರಿ ಆದ ಇಲ್ಲಲೇ ಉಲ್ಲಕ್ಕ ಒಂದೇ ಡಿಗ್ರಿ ಆದ ಇಲ್ಲಲೇ ಉಲ್ಲ ಪಂಡರ್ ಏರಣ್ಣ ಮುಲ್ಪ ಜರ್ನಲಿಸಮ್ ಅಲ್ತಿನಾಕ್ಲಿ ಇತ್ತಂಡ ಪಲ್ನವೇ ಪತ್ರಿಕೋದ್ಯಮ ಫೀಲ್ಡ್ ಕಲ್ತಿನಾಕ್ಲಿರ್ಲ ಇತ್ತಂಡ ಅಥವಾ ಆ್ಯಂಕರಿಂಗ್ ದಂಡಲ ಗೊತ್ತಿತ್ತಂಡ ಆಕ್ರೊಂಜಿ ಪಲ್ಲೆಂಕ್ ದಾದ ಗುಡ್ ನ್ಯೂಸ್ ದಾದ ರಜ್ಜನ ಕೇಂಡರ್ 10 ಜನ ಬರ್ತೀಯನ ಮಾತ್ರ ಪನ್ಪಿನಿ ನಾನು. ಪುತ್ತೂರು ಶಿವರಾತ್ರಿಗೆ ಹೋಗಿ ಇಲ್ಲ, ನನಗೆ ಪುತ್ತೂರು ಇಲ್ಲಿಂದ 13 ಕಿಲೋಮೀಟರ್ ಆಗುತ್ತೆ. ದಿನ ಕೆಲಸಕ್ಕೆ ಹೋಗಿ ಬಚ್ಚಿದೆ ಗಾಡಿಯಲ್ಲಿ, ಬೆನ್ನು ನೋವು ಸ್ಟಾರ್ಟ್ ಆಗಿದೆ. ಸೊ ಹಾಗಾಗಿ ಇವತ್ತಾದರೂ ಒಂದು ರೆಸ್ಟ್ ಇರಲಿ ಅಂತ ಸುಮ್ಮನೆ ಮನೇಲಿದ್ದೇನೆ, ನೋಡಬೇಕು ಎಂತಕ್ಕ ಹೇಳಿ. 3 ಜನಾಂಡು 4 ಐನು ಪಲ್ನೆಸಿಸ್ ಗುಡ್ ನ್ಯೂಸ್ ಐನಾಂಡು ಆಜಿ ದಾದ ಗುಡ್ ನ್ಯೂಸ್ ಓಕೆ ಆಜಿ ನಾಲೋಡು ಇಕ್ಲೆ ವಾಪಸ್ ಪಂಡ್ರಜ್ಜಿ. ಹಲೋ ದಾದೆ ಆಂಡೆ ವನಸ ಆಂಡೆ ಜಗ್ಗ ಇರು ಎಂಕಲ್ 10 ಸರ್ತಿ ಕೇಂಡ ಅಪ್ಪನೆ ಎನ್ನ ಕಮೆಂಟ್ಸ್ ತೂಜರು ಓಂಡಿ ಇನ್ನ ಕಮೆಂಟ್ ಲಚ್ಚುಗು ಮೆಗ್ದಿ ಅವ್ರ ಮೆಗ್ಗೆ ಬರ್ರೆನಾ ಇನ್ನ ತಾರೆ ಇನ್ನ ಎಂತ ಜೀವಿತ. ನಾನು ಹೇಳಿದೆಲ್ಲ ಯೂಟ್ಯೂಬ್ ರಿಲೇಟೆಡ್ ಅಂತ. ಪಲ್ನೆಸಿಸ್ ದಾದೆ ಗುಡ್ ನ್ಯೂಸ್ ಏಳಾಂಡ್ ಎನ್ಮ ಎಕಾನಮಿಕ್ಸ್ ಬೊಕ್ಕ ಸೋಷಿಯಾಲಜಿ ಕಲ್ತನ ಓಕೆ ಎನ್ಮ ನನ್ನ ರಜ್ಜನಕ್ಕೆ ನೋಡು ಇದೇ ಕೀರು ನೆನ ಇಚ್ಚಿ ಪಲ್ನೆಸಿಸ್ ಗುಡ್ ನ್ಯೂಸ್ ಆಯ್ತಾ ಓಕೆ ಗುಡ್ ನ್ಯೂಸ್ ದಾದೆ ಆಂಡ್ 10 ಜನ ಆಂಡ್ ಸೊ ದಾದಪ್ಪ ಪಂಡ ಜೀವಿತ ಗೊತ್ತುಂಡತೆ ಆಲ್ರೆಡಿ ನಾನು ನಿಕ್ಲೆ ಎನ್ನ ವ್ಲಾಗ್ಡ್ ತೂತರಜ್ಜ ಗೊತ್ತು ಜಂಕ್ ವ್ಲಾಗ್ಡ್ ಒಂಜಿ ಪಾರ್ದಿತ್ತೆ ಯಾನು ವಿಮೆನ್ಸ್ ಡೇದ ಪ್ರಯುಕ್ತ ಅಲೋಷಿಯಸ್ ಕಾಲೇಜ್ ದಕಲ್ ಎನ್ನೊಂಜಿ ಆರ್ಟಿಕಲ್ ರೆಡಿ ಮಾಡ್ತದೆ ಇತ್ತೇರು ಒಂಜಿ ಬುಕ್ ರಿಲೀಸ್ಲ ಇತ್ತಂಡು. ಸೊ ಅವೆಕ್ ಆ ಬುಕ್ ರಿಲೀಸ್ಗೆ ನನಗೆ ಗೆಸ್ಟ್ ಅರ್ಲಿತ್ತದೇರು ಮಸ್ತ್ ಖುಷಿ ಅವನುಂಡು. ಯೂಟ್ಯೂಬರ್ ಎಂಕ್ ದಾದ ಗೊತ್ತೇನೆ ಮೀಡಿಯಾ ಫೀಲ್ಡ್ ಮಸ್ತ್ ರೆಕಗ್ನೈಸ್ ಸಿಕ್ಕುತ್ತಂಡು ಅವು ಬೇತೆ ಪ್ರಶ್ನೆ. ಬಟ್ ಯೂಟ್ಯೂಬರ್ ಆಯ್ಬೊಕ್ಕಂದು ಫಸ್ಟ್ ರೆಕಗ್ನೈಸ್ ಯೂಟ್ಯೂಬ್ ಪ್ಲಸ್ ಎಂಕ್ ಮೀಡಿಯಾ ನೆಟ್ಲ ರಡ್ ರಿಲೇಟೆಡ್ಲ ಪಾತ್ರ ಅವಕಾಶ ಕೊಡ್ತೇರು. ಸೊ ಮಸ್ತ್ ಖುಷಿ ಅವನುಂಡು ವಿಮೆನ್ಸ್ ಡೇದ ಪ್ರಯುಕ್ತ ಅಂದು. ಸೊ ಯಾನೆ ಪನ್ಪುಜಿನಿತ್ತೆ ಬಟ್ ಇನ್ನು ಪಂಡೆ ಇನ್ನು 10 ಜನ ಅಂಡ್
20 ಜನ ಅಂಡ ಓಕೆ ಒಂದುವೇ ಗುಡ್ ನ್ಯೂಸ್ ಪಂಡ ನಿಕ್ಲೆರ್ ದಾದಾಯಿನೆ ನಿಕ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪರು ಎನ್ನ ವೀಡಿಯೋಸ್ ತೂಪರು ಸಪೋರ್ಟ್ ಮಲ್ಪರು ತುಲೆ ಲೈವ್ಗೆ ಬನ್ನ ಗೀತು ಮೋಕೆ ಕೊರ್ಪರು ಸೊ ನೆರ್ದಾದಾಯಿನೊಂದು ಪೂರ ಸೊ ಮಾತ್ರೆಗಳ ಥ್ಯಾಂಕ್ ಯು ಮುಲ್ಪರ್ದೆ ಥ್ಯಾಂಕ್ ಯು ಸೊ ಹೇ ಪಾಗೋತನೆ ಮಾರ್ಚ್ 10 ಸೊ ಅವತ್ತೆಲ್ಲ ವೀಡಿಯೋ ಮಲ್ತ ಪಾಡುವ ಏನು ಚೆಪ್ಪುಂಡು ಅಲ್ಪ ಅದಾಯ್ತು ದಾನೆ ಬಂದು ಗೊತ್ತಿಜ್ಜಿ ಆ ನೀತ್ನೆಟ್ ಆ ಕಾಲೇಜಿಗೆ ಪೋತಿಜ್ಜಿ ಪೋನಾಗ ಇಂಚ ತೂನ್ ಪೋತೆ ಆತೆ ವೆಲ್ಕಮ್ ನಿಖಿಲ ಕಾಲೇಜಾ ಎಂ ಮುಂದೆ ಅಸಿಫಾ ಥ್ಯಾಂಕ್ ಯು ಹನ್ಸಿಕಾ ಹಲೋ ಧನ್ಯವಾದ ಕಂಗ್ರ್ಯಾಚುಲೇಷನ್ಸ್ ನನ್ಲಾತೆ ಡ್ಯಾವಡ್ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ನಿತ್ತಂಡು ಎಪ್ಪ ಗೊತ್ತುಂಡೆ ಫಸ್ಟ್ಗೆ ನಾನು ಮೀಡಿಯಾಗೆ ಎಂಟ್ರಿ ಕೊರಿಯತ್ತ ಅಪ್ಪಗ ಕುಡ್ಲಡ್ ಒಂಜಿ ಮೀಡಿಯಾಡ್ ವರ್ಕ್ ಮಲ್ತು ನಿತ್ತೆ ಅಪ್ಪಾಗ ಏರ ಒಂಜಿ ನೆಟ್ ಎನ್ನ ಬಗ್ಗೆ ಆರ್ಟಿಕಲ್ ಮಂತ ಪಾಡಿಯರು ವಾಟ್ಸಪ್ ಸ್ಟೇಟಸ್ಡ್ ಎನ್ನ ನ್ಯೂಸ್ದ ಫೋಟೋಸ್ ಮಾತ ಕೊಲ್ಯಾಜ್ ಮಾಡ್ತದು ಅವೇನೊಟ್ಟಿಗೆ ಪಾರ್ದು ಐಟ್ ಲಾಸ್ಟ್ಗೆ ಪಾರ್ದಿತ್ತೇರು ನಾನು ಒಬ್ಬ ಮಾಣಿಯ ಅಪ್ಪಟ ಅಭಿಮಾನಿಂದು ಪಾರ್ದಿತ್ತೇರು ಲಾಸ್ಟ್ಗೆ ಅವು ಫುಲ್ಲು ಶೇರ್ ಆದಿತ್ತಡು ಅವು ಪಂಡ ಎನ್ನ ಬಗ್ಗೆ ಪೂರ ಪಂಡದು ಯಾನು ಒಲ್ಪದ ಅಲ್ಲದ ಆಯ್ತದಾನೆ ಎಂದು ಪಂಡದು ಪೂರ ಶೇರ್ ಆದಿತ್ತದು ಎಂಕ ಅವು ಗೊತ್ತಿಜನ ವಿಷಯ ಎಂಕ ಎನ್ನ ಕ್ಲಾಸ್ ತಲೆ ಒರ್ತಿ ಸ್ಕ್ರೀನ್ಶಾಟ್ ಎತ್ತು ಕಡಪ ಬಲು ಒಂದು ಏರಿಯಾ ನಿನ್ನ ಅಭಿಮಾನಿಗೆ ನೆಟ್ಟು ಪಾರ್ದಿತ್ತೇರು ಅಪ್ಪಗ ಐನತ್ತು ಖುಷಿ ಉಂಡತೆ ಪಂಡ ಏರೆಗಳ ಗೊತ್ತುಜಿ ಯಾನು ಮೀಡಿಯಾಗ ಪೋತೆ ಯಾನು ಇಂಚ ಮೀಡಿಯಾಡ್ ಬೇಲೆ ಮಂತೊಂದುಲ್ಲೆ ಏರೆಲ್ಲ ಗೊತ್ತಿಜಂಡು ಏರ ಟಿವಿಡು ತೂದು ಅವೇನು ಪೂರ ಕ್ಯಾಪ್ಚರ್ ಮಲ್ತದು ಐನೇರ ಪಾರ್ದನೆ ಏರಿಗೆ ಇತ್ತೆ ಮುಟ್ಟಲೆಂಕಿ ಏರಿಂದ ಗೊತ್ತಾತಿಜಿ ಅಪ್ಪಗ ಒಂಜಿ ಖುಷಿ ಆದಿತ್ತಂಡು ಮೀಡಿಯಾ ಫೀಲ್ಡ್ಗೆ ಎಂಟ್ರಿ ಕೊರ್ನೆಗೆ ಸಾರ್ಥಕ ಕಾಣಂದು ಇದಕ್ಕೆ ಮಸ್ತ್ ರೆಕಗ್ನೈಸ್ ಆಯ್ತು ಮಾತ್ರ ತಿಕ್ಕಿ ಬೊಕ್ಕ ಆಯ್ತು ಯೂಟ್ಯೂಬರ್ ಆಗಿ ಬೊಕ್ಕಂದು ಫಸ್ಟ್ ಸತ್ಯ ಮಸ್ತ್ ಖುಷಿ ಅವನು ನೆಂಕು ಥ್ಯಾಂಕ್ ಯು ಮಾತ್ರೆಗಳ ಥ್ಯಾಂಕ್ ಯು ಇರ್ದಾನೆ ಚೇಂಜ್ ಆಯ್ನಿ ಯಾನು ಒಂಜಿ ವೀಡಿಯೋ ಮಲ್ತು ನಿತ್ತೆ ಗೊತ್ತಾಂಡೆ ಹೇರ್ ಕೇರ್ದ ಬಗ್ಗೆ ಅಂಚ ಹೇರ್ ಪೂರ ಬುರ್ದು ಒಂಜಿ ವೀಡಿಯೋ ಮಲ್ತು ನಿತ್ತೆ ಸೊ ಅಂಚ ಲೈವ್ಗೆ ಬರ್ತೀನಿ ನಾನು ದೇರ್ ಲೈವ್ ವಿಡಿಯೋ ಸಡನ್ಲಿ ಗಾಟ್ ಇಟ್ ಕಂಗ್ರಾಚುಲೇಷನ್ ಇಲ್ಲ ಜೀ ತಕ್ಕಲ ಎಡ್ಡೆ ಅವಡು ಅಂಚೆನೆ ಚಾನ್ಸ್ ಸಿಕ್ಕಲೆ ನಿಕ್ಲೆಗೆ ಥ್ಯಾಂಕ್ ಯು ದಾದಿ ಇನ್ನ ಇಲ್ಲು ಓಲು ಪ್ರಾಪರ್ ಪ್ಲೇಸ್ ಮಾಣಿ ಓಕೆ ಬಾಯ್ ಅಕ್ಕ ಐ ವರ್ಕೌಟ್ ಸ್ಟಾರ್ಟ್ ಅಕ್ಕ ಓಕೆ ಬಾಯ್ ನನ್ನದಾದ ಗೊತ್ತಾ ಎನ್ನಲ ಒಂಜಾತು ಕೆಲವು ಪ್ಲ್ಯಾನ್ಸ್ ಪಾಡೊಂದೆ ಆನ ಮುರಾನೆ ದಿಂಚಿ ಆ ಪ್ಲ್ಯಾನ್ ಪಾಡೊಂದಿಲ್ಲ ಅವು ಫ್ಲಾಪ್ ಏಪತ್ತುಂಡಲ್ಲ ಏನ ಪಂಡ ಇತ್ತಾರು ವರ್ಕೌಟ್ ಪಂಡೆರತ್ತ ಅಂಚ ವೆಯ್ಟ್ ಲಾಸ್ ಆವಡು ನನ್ನಲ್ಲ ಮಸ್ತ್ ವೆಯ್ಟ್ ಲಾಸ್ ಆತೆ ಆಲ್ರೆಡಿ ಸೊ ನನ್ನಲ್ಲ ಮಸ್ತ್ ವೆಯ್ಟ್ ಲಾಸ್ ಆವಡೊಂದುಂಡು ಬೊಕ್ಕೆಂಚಿನ ಕೆಲವೊಂಜಿ ಬುಕ್ಸ್ ಓದೋಡು ಪಂಡದು ಉಂಡೆಂಕ್ ಯಾನು ಬುಕ್ಸ್ ಓದ್ನೆಟ್ ಮಸ್ತ್ ಪಿರಾವು ಓದು ನೆಟ್ ಯಾನೊಂಚೂರು ಪಿರಾವು ಸೊ ಅಂಚ ಅದಿಂಗೆ ಬುಕ್ಸ್ ಓದೋಡು ಪಂಡದು ಉಂಡು ಕಾನ್ಸಂಟ್ರೇಟ್ ಬರೋಡುಂಡು ಓಲೆ ಬರ್ಪುಜಿ ಡೈಲಿ ವೀಡಿಯೋ ಇಂಚಿನ ಟೈಮ್ಗೆ ಪಾಡೋಡು ಪಂದುಂಡು ಇಂಚ ಪೂರ ಪ್ಲ್ಯಾನ್ ಮನ್ಪುನು ಅವು ಏಪತ್ತುನಲು ಉಂಡತೆ ಉದಾಸೀನಪುನು ಎನ್ನ ಉದಾಸೀನದ ಮಿತ್ತು ಅವೇ ಒಂಜಿ ಫಿಲ್ಮು ತಿಯರೆ ಕುಲ್ಲುಂಡ ಫಸ್ಟ್ದು ಲಾಸ್ಟ್ ಮುಟ್ಟದ ಆಯ್ತು ಆಪುಂಡು ಪಂಡದು ತೂ ಅಂದೆಂಕ್ ಸಮಾಧಾನ ನೆಜ್ಜಿ ಈ ಬೇಲೆದ ವಿಷಯಕ್ಕೆ ಬಂದಾಗ ದಾಯಿ ಇಂಚ ಅನ್ನು ಗೊತ್ತಾ ಒಂದು ಇಜ್ಜಿ ಆ ಫಿಲ್ಮ್ಗೆ ಇತ್ತನ ಕಾನ್ಸಂಟ್ರೇಟ್ ಯಾನ್ ಮನ್ಪುನ ಬೇಲೆದ ಮಿತ್ತು ಬರೋಡು ಇಂಚಿನ ಮನ್ಪೊಡಿ ಎರೆಗಾಂಡ ಸಜೆಷನ್ ಇತ್ತನ ಪಲ್ನೆ ತುಕ್ಕ ವನಸಾಂಡ್ ಇರ್ನಾಂಡೆ ಸಾಗರ್ ಹಲೋ ಎಂಚಲ್ಲ ಸಾಗರ್ ಬಾ ಕಾರ್ಲ ಬೇನೆ ಅವನುಂಡು ಇತ್ತೆ ನಮ್ಮ ಮೊಬೈಲ್ ಸ್ಟ್ಯಾಂಡ್ ಬೂರ್ಣ ಅಂದು ಮಾತ್ರಿಲ್ಲ ಎಕ್ಕಡೊಂಜಿ ವೇಸ ಇತ್ತಂಜಿ ವೇಸ ಅಂದು ಯಾನು ವೀಡಿಯೋ ಮಲ್ತೊಂದಿತ್ತೆ ಅಂಚ ಈ ವೇಸ ಆತೆ ಎಕ್ಕಡ ಲೈವ್ಗೆ ಬಂದಾಗ ಯಾನು ಡೈರೆಕ್ಟ್ ಬರ್ತೀನಿ ಲೈವ್ಗೆ ಹವ್ ಆರ್ ಯು ಸಿಸ್ ಫೈನ್ ನೀವು ಹೇಗಿದ್ದೀರಾ ಪ್ರಜ್ಞಾ ಗಾನಿಗ ಸ್ವಲ್ಪ ದಾರಿಯರು ಅಂಚ ಪುರಕತೆ ಬೊಕ ಮಾತೆಗ್ಲ ಶಿವರಾತ್ರಿ ಗಮ್ಮತ್ತ ಏರಿಗೆ ಮಾತ ಓಡೆ ಕಂಟೆನೆ ಪಾರುಂಡು ಬೊಕ ವ್ಲಾಗ್ ಮಾತ ಬೋಡಿತನ ಫಲ್ನೆ ಬರ್ಪೆ ಏರನ್ನ ಕಂಡರೆ ಪೋರೆತ್ತಂಡ ಆಕ್ಲ ಲಾಗ್ ಮಲ್ಪೆರೆ ಯಾನ್ ಬರ್ಪೆ ಬೊಕ್ಕ ಕೆಂಚಿನ ತುಕ ದಾಲ ಪ್ಲ್ಯಾನ್ ಮನ್ಪೊಡು ನನ್ನಲ್ಲ ಎಡ್ಡಾವಡು ವೀಡಿಯೋಸ್ ಮಾತ ಬೊಕ್ಕ ಇನಿ ಒಂಜಿ ಕುಕ್ಕಿಂಗ್ ವ್ಲಾಗ್ ಅವು ತುಳುಟು ಬರ್ಪುಂಡು ಯಾನು ಪಂಡತ ನೈಟ್ದ ಶೂಟ್ ಮಲ್ಪುನು ವೀಡಿಯೋ ಬೆತ್ತ ಕುಕ್ಕಿಂಗ್ದ ಸೊ ಇನಿ ಒಂಜಿ ಕುಕ್ಕಿಂಗ್ ವ್ಲಾಗ್ ಬರೋದುಂಡು ತುಕ ಏರಾಂಡ ಗೆಸ್ ಮನ್ಪಲೆ ದಾದಾದುಪ್ಪು ಬಂದು ಇನ್ನಿತ ರೆಸಿಪಿ ದಾದ ಪಂಡು ಗೆಸ್ ಮನ್ಪಲೆ ತುಕ ಬೆಸ್ಟ್ ಆಫ್ ಲಕ್ ಥ್ಯಾಂಕ್ ಯು ಹಾರರ್ ಸ್ಟೋರಿ ಉಂಡು ಹಾರರ್ ಸ್ಟೋರಿ ದಮ್ಮಯ ಬೊರ್ಚಿ ಮಾರ್ರೆ ಹಾರರ್ ಸ್ಟೋರಿ ಪಂಡ್ರೆ ಪೋಂಡ ಬೊಕ್ಕ ಏನು ಮೂಢನಂಬಿಕೆನು ಸಪೋರ್ಟ್ ಮಲ್ಪುನೊಂದು ಬರು ಬೊಕ್ಕ ಇಂದಿನ ಮೌಢ್ಯವನ್ನ ಬಿತ್ತು ಅವಳೊಂದು ಬರು ಸಾಧಾರಣ ಬರ್ಪುಂಡು ನಾಮ ಬೊರ್ಚಿ ಹಾರರ್ದ ವಿಷಯ ಬೊರ್ಚಿ
ಒಕ್ಕಡೆ ಸತ್ಯ ಪಂಡಲ ನಮ್ಮುನ ಕ್ಲಿಜ್ಜೇರ್ ಅಂಚಾದು ಬಾಲೆ ಊಲ್ಲಲು ಬಾಲೆ ಮೂಲೆ ಉಳ್ಳಲು ಪಿದಾಯ್ಡು ಅಲ್ಲ ಅಮ್ಮನಟಿಗೆ ಗೊಬ್ಬೊಂದುಲ್ಲಾಲು ಇತ್ತೆ ಅಲ್ಲ ಟೈಮ್ ಎನ್ನ ಅಮ್ಮಗೋಸ್ಕರ ಅಲ್ಲ ಅಮ್ಮಲ ಗೊಬ್ಬು ಉದುಪ್ಪೇರು ಅಮ್ಮ ಒಂಜಾತು ಪಂಡದು ಗೊಪ್ಪೇರು ಇಂಚ ಗೊತ್ತುಂಡ ಇತ್ತೆ ಅಮ್ಮ ಅಂದ್ ಹೊನ್ಪಾಲು ಬೊಕ್ಕ ಇತ್ತೊಂದು ಪೊಸತ್ತು ಕಲ್ತೊಂದಳು ಅಕ್ಕ ಅಂದು ಮುಲ್ಪೊರ್ತಿ ಸಚ್ಚಿನಕ್ಲು ಇಲ್ಲಡೊಟ್ಟು ಎಲ್ಲಿಯ ಪೊಣ್ಣು ಬರ್ಪಾಲೆ ಎಲ್ಲಿಯಾಲು 4ನೇ ಕ್ಲಾಸ್ 5ನೇ ಕ್ಲಾಸ್ ದಾನ ಅಲ್ಲೇನು ಅಕ್ಕ ಅಕ್ಕ ಅಲ್ಲೆತ್ತದು ಇತ್ತೆ ಅಕ್ಕ ಅಂದ್ ಪನ್ಪಾಲು ಅಮ್ಮ ಅಂದ್ ಪನ್ಪಾಲು ದೊಡ್ಡ ಅಂದ್ ಅನ್ಪಾಲು ಪೊಪ್ಪ ಅಂದ್ ಎಂಚಿನ ಪಂಡಲ ಕೇನು ಜಲ್ ಪಪ್ಪ ಅಂದ್ ಪನ್ಪುನೇನೆ ಇಜ್ಜಾಲ ಎಂಚಿನ ಅಂತಲ್ಲ ಫಸ್ಟ್ ಪೊಪ್ಪ ಮಾತ್ರ ಬಂದಿತ್ತು ಅಮ್ಮ ಇಜ್ಜಾಂಡು ಇತ್ತೆ ಅಮ್ಮ ಪನ್ಪಾಲು ಅಕ್ಕ ಪನ್ಪಾಲು ಬೊಕ್ಕ ಅವೇ ದೊಡ್ಡ ಅಂದ್ ಅನ್ಪಾಲು ಬೊಕ್ಕ ದಾಲೆಜ್ಜಿ ఉంచినప్ప ఉప్పడ పచ్చిలు సార్నే అడ్డేనా సార్నే అడ్డి ఆతండి ಶಿವರಾತ್ರಿ ಸ್ಪೆಷಲ್ ವೆಜ್ ಐಟಮ್ ಆದಿಪ್ಪು ಇನ್ನಿತ ಸ್ಪೆಷಲ್ ರೆಸಿಪಿ ಅಡ್ಡೆ ಒಂಜಿ ಕಜಿಪತ್ತು ಅಡ್ಡೆ ಟೊಮೆಟೊ ಸಾರು ಇನ್ನಿತ ರೆಸಿಪಿ ಇರಿಗೆ ಟೊಮೆಟೊ ಸಾರು ಇಷ್ಟನೇ ಎಂಕಲ ಕಡೆ ಶಿವಾಲಯ ಗಾಣದ ಕೊಟ್ಟಿಯಾಡು ಇಲ್ಲು ಪ್ರಜ್ಞಾ ಓಕೆ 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 ಎಂಕ್ಲನ ಕುಟುಂಬದ ಅವಲೆ ಗಾಣದ ಕೊಟ್ಟಿಯಾಡು ಅಲ್ಪದಾರ ಎಂಕ್ಲು ಮಾರ್ಚ್ 14 ಬರ್ಪ ಪ್ರತಿ ವರ್ಷಲ ಗಾಣದ ಕೊಟ್ಟಿಯಾಗ ಕಡೆ ಶಿವಾಲಯ ಎಂಕ್ಲೆಗ್ ಬೇಲೆ ಮಲ್ಪೆರ ಉದಾಸೀನ ಆಪುಂಡಕ್ಕ ಎಂಕ್ಲೆಗ್ಲ ಅಂದಿ ಅವು ದಾಯ್ತ ಗೊತ್ತುಜಿ ನಮಕ್ ಈ ಮೂವಿ ತೂಪುನೆಟಿತ್ತನಂತ ಇಂಟ್ರೆಸ್ಟ್ ಉಂಡತೆ ಬೇಲೆದ ಮಿತ್ ಬರ್ಪುಜಿ ಅವು ಬರೋಡು ಸರಿ ಆಪುಣಪಗ ಹಾಯ್ ಕೋಸ್ಟಲ್ ವೈಬ್ಸ್ ಯಶಮ್ ಇರು ಬಾಲೆಗೆ ಕಾಸು ಕೊಡ್ತಾರ ಅಂಚ ಅಮ್ಮ ಮಾತ್ರ ಪನ್ಪುನು ಅಯ್ಯೋ ಬಾಲೆಗೆ ಇತ್ತೆದಾದೆ ಕಪ್ಪ ಕಾಸು ಕೊರ್ಪುನು ಇತ್ತೆ ಕಾಸು ಕೊರ್ಪುಜಿ ಪೊಪ್ಪಲೆತ್ತೊಂದಿತ್ತಿನ ಬಾಲೆ ಇತ್ತೆ ಲೆಪ್ಪು ಜಲ ಪಂದ ಅಂಡಗಿರು ಬಾಲೆಗೆ ಕಾಸು ಕೊಡ್ತಾರೆ ತೋಜೋಡು ಇಚ್ಚಿ ಆಳು ಫಸ್ಟಿಗೆ ಮಾತ್ರ ಪಪ್ಪ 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 ಬಂದು ಇತ್ತಲ್ಲ ಇತ್ತೆ ಅಮ್ಮ ಬೊಕ್ಕ ಅಕ್ಕ ಅವಳ ಆ ಅಕ್ಕ ನೆನಪಲ್ಲ ಬೊಕ್ಕ ದೊಡ್ಡ ಅಂದ್ ಆತೆ ಎಸ್ ಯಾನ 5 ನಿಮಿಷ ಪಂಡದು ಲೈವ್ಗೆ ಬರ್ತೀನಿ ಇತ್ತೆ ಆಲ್ಮೋಸ್ಟ್ 17 ನಿಮಿಷ ಅಂಡ್ ಸೊ ಥ್ಯಾಂಕ್ ಯು ಮಾತಾ ಲೈವ್ಗೆ ಜಾಯ್ನ್ ಆಯ್ನೆಕ್ ಯಾಕಂದ್ರೆ ಥ್ಯಾಂಕ್ ಯುಲ ಪಂಡದು ಇಜ್ಜಾಂಡು ಅಡೇಗೆ ಸ್ವಿಚ್ ಆಫ್ ಆಂಡ್ ಮೊಬೈಲ್ ಇತ್ತೆ ಸ್ವಿಚ್ ಆಫ್ ಆಪ್ನೆಗೆ ತುಂಬ ಯಾನೆ ಆಫ್ ಮಲ್ಪೆ ಚಾರ್ಜ್ಲ ಇಜ್ಜಿ ಟಾಟಾ ಬಾಯ್ ವ್ಲಾಗ್ ತುಲೇನಿ ಮಿಸ್ ಮಲ್ಪೊಡ್ ಚೇರ್ಲ ವ್ಲಾಗ್ ತುಲೆ ಬಾಯ್